ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದಿಲ್ಲ ಬೋಲ್ ಬ್ಲಾಗ್ ಲಂಚ್ ಆಲಿಂಚಿ ಫುಲ್ಲು ಬಡ್ಸ ಅನುಭವಿಸಿ ಶಾಲೆ ಕಡೆ ಬರ್ತಿದ್ವಿ ನೋಡ್ತಿ 7 ಗಂಟೆ ಎಲ್ಲ ಆಗ್ತಿತ್ತಲ್ಲ ಬಾಲೆ 5 GB ನೆಟ್ ಎಲ್ಲ ಖಾಲಿ ಯಾನು ಬ್ಲಾಗ್ ಹೋಗ್ಬೋಡದು ಏನೋ ಪೂರ ಏ ಗಾಯ್ಸ್ ಗುಡ್ ಮಾರ್ನಿಂಗ್ ಮತ್ತೆ ಲಂಚ್ ಎಲ್ಲರೂ ಏನಂತ ಮಸ್ತ್ ಶರ್ಲಲ್ಲಿ ಕಲ್ಲೋಶರ್ಲಾರ್ ಬಂದಿಲ್ಲದೆ ಇಲ್ಲಿ ಬೋಲ್ ಪುರ್ದೆ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತಿದ್ದಿಲ್ಲ ಬೋಲ್ ನಾಳೆ 10 ಕಲಾಂಡೆ ಇತ್ಯರ್ಥ ಸ್ಟಾರ್ಟ್ ಮಾಡ್ತಾರಲ್ಲ ಬ್ಲಾಗ್ ಏನು ಇಲ್ಲಿ ಬ್ಲಾಗ್ ಲಂಚ್ ಆಲಿಂಚಿ ಫುಲ್ಲು ಬಡ್ಸ ಕೋಡೆ ನೈಟ್ ಹಿಡಿದು ಇಲ್ಲಿ ಮುಟ್ಟಲ್ಲ ಬಡ್ಸ ಕಮ್ಮಿ ಆಗ್ಬೋದು ನನಗೆ ಹುಚ್ಚು ಬಡ್ಸನೇ ಉಂಟು ಹೆವಿ ಬಡ್ಸ ಅವರ ಪಿರಿ ಬಡ್ಸೋರ ಮಸ್ತ್ ಜೋರು ಬರ್ಕೊಂಡು ಇಲ್ಲಿ ಬಡ್ಸ ಅದು ಸೋಯ ಅನುಭವಿಸಿ ಶಾಲೆ ಕಡೆ ಬರ್ತಿಸಿ ಆ ಚಂಡೆ ಒಂದು 10 ಬೋರ್ಡ್ ಮೇಲೆ ಒಂಥರ ಇರಿಟೇಟ್ ಆಗ್ಬೋದು ಚಂಡೆ ಅಪ್ಪಲ್ ಪಂಡ ಹಾಪುಜಿ ಬಡ್ಸ ಡ್ರೆಸ್ ಪೂರ ಚಂಡೆ ಬುಕ್ಕ ಮಸ್ತ್ ಕಿರಿಕಿರಿ ಹಪ್ಪು ಸಂಚಾನೆ ಭವಿಷ್ಯ ಶಾಲೆ ಕಡೆ ಬರ್ತಿಸಿ ಆಗಲ್ಲ ಜನ ಲಕ್ಕಚಿರು ಅವ್ರು ಆಲೋರ್ತಿ 7 ಗಂಟೆ ಎಲ್ಲ ಆಗ್ತಿತ್ತಲ್ಲ ಬಾಲೆ 7 ಗಂಟೆ ಎಲ್ಲಕ್ಕೆ 7 ಗಂಟೆ 8:45 ಜೆತ್ತೋಳು ಬಬುಶ್ ಏನು ಮಾಡಿರಕ್ಕೆ ಕೂಡ ಮತ್ತೆ ಚಕ್ಕುಲಿ ಬರೋದಿಲ್ಲ ಮೂಲೆ ಪುರ ದಿಕ್ಕದ ಚಕ್ಕುಲಿ ತಿಂದು ಕೂಡ ಬುಜ್ಜತ್ತಿ ಎಲ್ಲ ಚವಕ ಚಪಾತಿ ಚಾಯ ಪುರ ಮಲ್ತದೆ ಎಲ್ಲ ಚಾ ಪುರ ತಿಂಡಿ ಪುರ ಆಂಡೆ ఒక ಆಕಲಿಗೆಲ್ಲ ಲಕ್ಕದ ಕೊರಡಾತೆ ಕಲ್ಸ ಯಾನು ಕೋಡೆ 1 GB ಅಪ್ಲೋಡ್ ಮಾಡಿತ್ತು ಸೊ ಎಷ್ಟು ಪ್ರಾಬ್ಲಮ್ ಆಡ್ಬೇಡ 5 GB ನೆಟ್ ಎಲ್ಲ ಖಾಲಿ ರೀಚಾರ್ಜ್ ಮಲ್ತು ಹಿಂಗೆ ಬುಡಿ ಚಾ ಎತ್ತೆ ಇಲ್ಲಿ ನಾನು ಮಸ್ತ್ ಮಲ್ಪುಜಿ ಮಸ್ತ್ ಲೆಂತಿ ವಿಡಿಯೋ ಮಾಡುಜಿ ಇಲ್ಲಿ ಒಂದು ವಿಡಿಯೋ ಮಾಡಿ ಅಪ್ಲೋಡ್ ಅಂತೆ ಡೇ ಬೈ ಡೇ ಬ್ಲಾಗ್ ಮಾಡ್ತದೆ ಸೊ ಅಂಚ ಚಾನಲ್ ಸಬ್ಸ್ಕ್ರೈಬ್ ಮಾಡಬೇಕು ಬೇಗ ಸಬ್ಸ್ಕ್ರೈಬ್ ಅಲ್ಲೇ ಲೈಕ್ ಮಾಡ್ತಾರೆ ಶೇರ್ ಮಾಡ್ತಾರೆ ಕಮೆಂಟ್ ಮಾಡ್ತಾರೆ ಇಂಥ ಬ್ಲಾಗ್ ಸ್ಟಾರ್ಟ್ ಮಾಡ್ತದೆ ಯಾನು ಬ್ಲಾಗ್ ಹೋಗ್ಬೋಡದು ಏನೋ ಪೂರ ಮಲ್ದೆ ಬೇಡ ಆ್ಯಕ್ಚುಲಿ ನಾನು ಪಂಡ ಒಂಜಿ ಆನ್ಲೈನ್ ಸ್ಟ್ಯಾಂಡ್ ಪಂಡ ಒಂಜಿ ಸ್ಟ್ಯಾಂಡ್ ಮೊಬೈಲ್ ತಗೊಂಡ ಸ್ಟ್ಯಾಂಡ್ ನಮಗಿತ್ತೆ ಹೆಲ್ಪ್ಗೆ ಎಲ್ಲ ಬೋರ್ಡ್ ಹಾಪುಡು ವೀಡಿಯೋ ಮಲ್ಪರೆ ಯಾನು ಇಂಚ ಬ್ಲಾಗ್ ಮಲ್ಪರೆ ಹಾಪುಜಿ ಸೊ ಯಾನು ಸ್ಟ್ಯಾಂಡ್ ಆರ್ಡರ್ ಮಾಡ್ತೆ ಬಲ್ಲ ಪ್ರತಿ ಒಂಚಿಕ್ ಯಾನು ಇಂಚ ವೀಡಿಯೋ ಮಾಡ್ತೀನಿ ಸೊ ಅದಕ್ಕೆ ಎಲ್ಲ ಬೋಡದ ಒಂಜಿ ಎಲ್ಲ ಜನ ಇತ್ತು ನಾಲ್ಕು 10 ಕ್ಯಾಮ್ರಾ ಬಟ್ ಇಯರ್ಲಿ ಜನ ನಾಲ್ಕು ಏನೋ ಮಲ್ಪಡ್ಕೊಂಡು ಸ್ಟ್ಯಾಂಡ್ ಯೂಸ್ ಮಾಡ್ತಿದ್ದೆ ವೀಡಿಯೋ ಮಲ್ಪಡ ಹಾಪುದು ಸೊ ಒಂದ್ಸಲ ಸ್ಟ್ಯಾಂಡ್ ಆರ್ಡ್ರ್ ಮಾಡ್ತಿದ್ದೆ ಬೊಕ್ಕ ಆಯ್ತು ಒಟ್ಟಿಗೆ ಕಾಂಬೋ ಆಫರು ಬೊಕ್ಕ ಸೆಲ್ಫಿ ಸ್ಟಿಕ್ ಬೊಕ್ಕ ಸ್ಟ್ಯಾಂಡ್ ಒಂದು LED ಲೈಟ್ ಅವಲ ಒಂದೊಂದು ಸೊ ಆಯ್ತು 3 to 4 ಲೈಟ್ಸ್ ಚೇಂಜ್ ಮಾಡ್ತಾರೆ ಹಾಕೊಂಡು ಪಂಡ ಒಂದು ಹಾಕೊಂಡು ಆಯ್ತು ಇತ್ತಲ್ಲ ಸೊ ಒಂದು 7 ಆರ್ಡರ್ ಮಾಡ್ತಾರೆ ಅವೆಲ್ಲ ಬರ್ಕೊಂಡು ಬೊಕ್ಕ ಒಂಜಿ ಕ್ಯಾಮ್ಗೆ ಒಂದು ಲೆನ್ಸ್ ಆರ್ಡ್ರ್ ಮಾಡ್ತಿದ್ದೆ ಒಳ್ಳೆ ಎಲ್ಲ ವ್ಯಕ್ತಿ ಆರ್ಡ್ರ್ ಮಾಡ್ತೀನಿ ಅಲ್ಲಿ ಪಾಪ ಅವ್ನು ಮಾಡ್ತೀನಿ ವೀಡಿಯೋ ಲೋಗ್ ಮಲ್ಪತ್ತ ಇಪ್ಪಡಕ್ಕೆ ಒಂದು 4 ಆರ್ಡ್ರ್ ಮಾಡ್ತಾರೆ ಇದು ಅವು 16 ಬರ್ಪುಲು ಒಂದು 15 ಬರ್ಪುಲು ಶುಕ್ರವಾರ ಒಂದು ಶನಿವಾರ ಒಂಜಿ ಅವೆಲ್ಲ ಅನ್ಲಿಕ್ಕೆ ತೋಪವೆ ಸರಿ ಇದು ಜೋಕುನಲ್ಲಿ 2 ಜನ ಲಕ್ಕಜ್ಜೇರೆ ಇದಕ್ಕೆ ಏನು ಬ್ಲಾಗ್ ಮಲ್ಪುಲು ಡೈಲಿ ಬ್ಲಾಗ್ ಎತ್ತು ಕಷ್ಟಪಡೋ ಒಂದು ಕಂಟೆಂಟ್ ಇಪ್ಪುಜಿ ನನಗೆ ಸೀರಿಯಸ್ಲಿ ಕಷ್ಟ ಹಾಕೊಂಡು ಕಂಟೆಂಟ್ ಇಜ್ಜೆ ಏನೋ ಬ್ಲಾಗ್ ಮಲ್ಪುಲು ಖಾಲಿ ಪಾತಿರ ಗೊತ್ತಿತ್ತಲ್ಲ ಯಾರು ಜೊತೆ ಪಾತಿರಿ ಕೂಡ ಸಬ್ಸ್ಕ್ರೈಬರ್ಸ್ ಹಾಪುಜಿ ಲೈಕ್ ಬರ್ಪುಜಿ ವ್ಯೂಸ್ ಬರ್ಪುಜಿ ಓಕೆ ಅವು ಬಿಡ್ಕ ಪಾತಿರ ಒಂಚಿ ಬತ್ತಿ ಕೂಡಲೇ ಬ್ಲಾಗ್ ಹಾಕೊಂಡು ಬಂದದ್ದು ಬಟ್ ಇಲ್ಲ ಒಂದು ಇಲ್ಲಿರಲ್ಲ ಕಂಟೆಂಟ್ ಬೋಡದ ಸೊ ಒಂದು ಸ್ವಲ್ಪ ಕಂಟೆಂಟ್ ಎಲ್ಲ ತಿಕ್ಕೊಂಡಿದ್ಜಿ ಮನೆ ರೂಮ್ ಇತ್ತಾಗ ಅದೇ ಕಂಟೆಂಟ್ ಒಂದು ಇಲ್ಲು ಒಂದು ರೂಮ್ ಒಂದು 2 ಜೋಕುಲು ಒಂದು ಬೇಳೆ ತಿನ್ನಕಾಂಡೆ ಅವೇ ಚಪಾತಿ ಅವೇ ಚಾಯ ಓಕೆ ಏನು ರೈಸ್ ದೀಪಲ್ಲ ಮಾತೆಲ್ಲ ದೀಪೇರು ಕಚ್ಪು ವೆಜ್ಜಿ ಆಲ್ಮೋಸ್ಟ್ ಪೂರ ಮಲ್ಪೇರು ಶನಿವಾರ ತತ್ತಲ್ಲ ಈ ಥರ ಒಂದು ದಿನ ನಾನ್ ವೆಜ್ ಇಚ್ಚಿಲ್ಲ ಎಪ್ಪಡ ಒಂದು ಡೇಟ್ ಮೀನು ಕೋರಿ ಬರ್ಪುಡು ಆತು ಪಂಡ ಬೊಕ್ಕ ತಲಿಚ್ಚಿ ಬ್ಲಾಗ್ ಅವೇ ಬ್ಲಾಗ್ ಬ್ಲಾಗ್ ಇತ್ತು ಜೋಕ್ಲೆನ್ ತೋಪ ಬ್ಯಾನ್ ಮತ್ತೆ ಇನ್ನು ಆರ್ಡ್ರು ಎಪ್ಪ ಬರ್ಪುಣ ಅಲ್ಲಿ ಕಾತು ಕೈ ಇಂಚ 10 ಮೂಲೆ ಬೇನೆ ಹಾಪು ಕೈ ಬಚ್ಚು 10 ಸೊ ಅಂಚೈತೆ ಸ್ಟ್ಯಾಂಡ್ ಬತ್ತಲ್ಲಿ ಚದೀದು ಚಕುಲ್ದು ಇಲ್ಲ ಪಾತೆ ಇರುತ್ತಲ್ಲ ಡಿಸ್ಕಸ್ ಇತ್ತು ನಾವು ಅಲ್ಪೋಲಿತ ಸೊ ಅಂಚ ಯಾವತ್ತು ಮಸ್ತ್ ಕಾತುಂದೆ ಎಲ್ಲ ಕನ್ನಡ ಮಸ್ತ್ ರಿಕ್ವೆಸ್ಟ್ ಮಾಡ್ತೀನಿ ಎಲ್ಲ ನೋಡಿ ಆರ್ಡ್ರ್ ಮಲ್ತೀನಿ ಫಸ್ಟ್ ಪಂಡಿರ್ದ ಈಗ ಪೂರ ಈಚೆನ ಮಲ್ಪೋಲೇತ ಒಕ್ಕ ಪಂಡಿರು ಓಕೆ ತೊಲೋ ಅಂಚ ಓಕೆ ಇದು ಜೋಕ್ಲೆ ತಪ್ಪವೆ ಜೀತಿ ಎಲ್ಲ ಜನ ಅಡೆ ಪೋದು ಪಾತೆರ ಗೊತ್ತಿಚ್ಚು ಪಾತೆರ ರಪ್ಪಲಕ್ಕಬೇರು ಊರು ಬರ್ಸ ಪುಂಡು ಈಚಿನ ಬರ್ಸೋ ಏನೊಂದು ಬ್ಲಾಗ್ ಮಲ್ಪು ಫುಲ್ಲು ಕತ್ತಲೆ ಉಂಟು ಗಾಲು ಬರ್ಸನೇ ಬರ್ಪುಣ ಅಲ್ಲಿ ಬೈಯ ಮುಟ್ಟಲ್ಲ ಫುಲ್ಲು ಎಲ್ಲ ತುಳಸಿ ಗೊತ್ತಿ ರಾಧಾತಿಲ್ ಬಂದು ಗೊತ್ತಿಚ್ಚಿ ಪಂಡ ಸರಿ ಇತ್ತು ಬಟ್ ಇತ್ತೇನೋ ಒಂಥರ ಡಲ್ಲ ಅವನು ಮಣ್ಣು ಚೇಂಜ್ ಮಲ್ಪು ಎಲ್ಲ ಬುಷನ ಬೇಲೆ ತೊಲೆ ಈ ಕಾಟು ಪೂ ಪೂರ ಕಲ್ತು ತುಳಸಿಗೆ ದೀಪಿನ ಇಟ್ಟು ಒಂಚೂರು ವೇಸ್ಟ್ ಗಿಡಲ್ಲ ಬೈತೀನಿ ಪೂರ ದೆಪ್ಪುಡು ಆಗ ಎಲ್ಲ ತುಳಸಿ ಶೋಕ್ ಇತ್ತಂದು ಬಟ್ ಇತ್ತವ ಅಲ್ಲನೇ ಹೊರಗೆ ಏನಿಸ್ತು ಅದಂಡ ಇರೆಲ್ಲ ಒಂಚೂರು ಬಾಡಿ ಲೆಕ್ಕ ಪಕ್ಕ ಬರ್ಸಕ್ಕೆ ಪೂರ ಒಂಚೂರು ಈ ಒಂದು ಗಿಡ ಪೂರ ಬರಬಿಟ್ರೆ ಬೊಕ್ಕ ಊದ್ ಬತ್ತಿದ ಕೋಲು ಅವ್ರು ಪೂರ ಕ್ಲೀನ್ ಅಲ್ಪಡು ಬೊಕ್ಕ ಪೂರ ಇರ್ತದೆ
ಬೊಕ ಪ್ರಾಂಶಿವಾಗ ಎಲ್ಲ ಮೆಗ್ದಿ ಒಂದು ಡ್ರೆಸ್ ತೆತ್ತೊಂದನು ಅದು ಅಲ್ಲಿ ಡಿ ಮಾರ್ಟೆಡ್ ಗೆತ್ತೀನಿ ಅಲ್ಲಿಗೆ ಇಷ್ಟ ಅಲ್ಲ ಅದು ಗೆತ್ತೀನಿ ಅಲ್ಲೇನು ತೋಪ ಬ್ಯಾನ್ಲಿಕ್ಕೆ ಒಂದು ಬ್ಲೂ ಕಲರ್ ಡ್ರೆಸ್ ಅಲ್ಲೇ ಒಂದೇ ಮೇನ್ ಪ್ರಾಬ್ಲಮ್ ಅಲ್ಲಿ ಸ್ಟ್ಯಾಂಡ್ ಆರ್ಡರ್ ಮಾಡ್ತೀನಿ ಪಂಡ ಹೊರ್ತಿರ್ತಿಪ್ಪಲ ಒಲ್ಪಲ್ಲ ದೀದು ವಿಡಿಯೋ ಮಲ್ಪಲಕ್ಕೆ ಇಜ್ಜಿ ಒಂದು ಇಂಚಿನది ಫ್ರಾಕ್ ಬೆಲ್ಲಿ ಕೈ ಬಲೂನ್ ಥರ ಬೆಲ್ಲಿ ಟೈಪ್ ಕೈ ಫುಲ್ ಒಂದು ఒక ಡ್ರೆಸ್ ಎಂಚ ಮಾಡ ಸ್ಮೂತ್ ಆ್ಯಂಡ್ ವ್ಯಾಲಾಸ್ಟಿಕ್ ಫುಲ್ ಥರ ಮಸ್ತು ಅಗೇನ ಶೂ ಫ್ರಾಕು ಒಂದು వాళ్ళు ಎತ್ತೀನಿ ಬಾಬುಶು ಮತ್ತೆ ಪ್ರಾಂಶಿಗೆ ನಾನು ಏನೋ ಪಾತಿರೋದ್ರಲ್ಲಿ ಲೆಕ್ಕ ಎಡ್ತಾ ಒಂದಿದ್ದು ಅದನ್ನು ఇప్పుడు కంటెంట్ ఇచ్చిన యోచన పెళ్ళ కంటెంట్ ఉండదు కాబట్టి కంటెంట్ అది ఇచ్చి అని ನಾನು ಪಾಡ್ಲು ಸಂಚ ಒಂದು ಅಲ್ಗಿತ್ತಿಲ್ಲ ಡ್ರೆಸ್ ಒಂದೆಲ್ಲ ಜಲೆಗಳು ಆಸೆ ಒಂದೆಲ್ಲ ನುಪ್ಪು ಕೊರಕ್ಕೆ ಒನಗಲೆ ಪಾಡ್ಲ ಅಂದೆ ಯಾಕಂದ್ರೆ ಮಂಡೇ ಪ್ರಾಂಶಿಗೆ ನುಪ್ಪು ಕೊರಕ್ಕೆ ಹೋಪ ಟೆಂಪಲ್ಗೆ ಓಲ್ಪ ಅಲ್ಲಿ ಡಿಸೈಡ್ ಆತಿಜಿ ಅವೆಲ್ಲ ಅವ್ಲೋಗಿ ಪಾಡ್ದೆ ಮಂಡೇ ಪೋಪ ಬೊಕ್ಕ ಎಲ್ಲ ಇಂಡಿಪೆಂಡೆನ್ಸ್ ಡೇ ಬಾಬುಶ್ನ ಸ್ಕೂಲು ಅಂಚ ఒక ಮಂಡೆ ನೊಪ್ಪು ಕೊರಕ್ಕೆ ಒನಗುಂದೆನೆ ಪಾಡ್ಲೆ ಶೋಕ್ತು ಜುಮ್ದರ ಪಾಡ್ದೆ ಅಂದೆ ಮಂಡೆ ಅಲ್ಲಿ ಪುಟ್ಟದ ದಿನಲ್ಲ ಸೊ ಸತ್ತು ಡ್ರೆಸ್ ಅನ್ನು ಪಾಡ್ರ ಬಲ್ಲಿಗೆ ಪುಟ್ಟಿನ ದಿನ ಸೊ ಅಂಚ ಹೊರೆ ಅಲ್ಲಿ ಪಾಡ್ದೆ ತಪ್ಪಂಡು ಪಾಡ್ ತೂತೆ ತಪ್ಪಕ ವಾಶ್ ಮಾಡಿದೆ ಸೊ ಅಂಚದು ನೆಕ್ಸ್ಟ್ ಯೂಸ್ ಮಲ್ಪೊಲಿ ಒಡೆಲ್ಲ ಪೋನ ಪಾಡ್ತಿಲ್ಲ ಅಡ್ಜಸ್ಟ್ ಪಾಡ್ತೀನಿ ಆಪುಡ ಅನ್ಪಂದು ಆಪುಡಲ್ಲಿ ಡ್ರೆಸ್ ಸೊ ಅಂಚೆ ಅಲ್ಲಿ ಬೊಕ ವಾಶ್ ಮಾಡ್ತದ್ದು ದೀದಿತ್ತೆ ಅಂಚೆ ಎಲ್ಲ ಅಂಚೆ ಮಂಡೆ ಎಲ್ಲ ಉಪ್ಪು ಕೊರಕ್ಕೆ ಒನಕ್ಕೆ ಒಂದೆಲ್ಲ ಪಾಡ್ಲಿಕ್ಕೆ ಡ್ರೆಸ್ಸೇ ಪಾಡ್ದು ಅಂದು ಲೆಕ್ಕ ಅಂಚ ಮಂಡೆ ಬೋಲ್ಪ ಉಪ್ಪು ಕೊರಕ್ಕೆ ಪಿಲ್ಲಿಂದಾಳೆಲ್ಲ ಕಂಡರೆ ಕರೆಕ್ಟ್ ಅದು ಅಂತಿಜೆ ಮಾಡ ಅದ್ರ ಅವಲೆ ಬೋಲೆ ಅಂದು ನೆಂತಿದ್ದಾನೆ ಎಂತೆಲ್ಲ ಬೊಕ ಅವಲೆ ಕೊರಡ ಮಾಡೋದು ಸೊ ಅಂಚ ಓಕೆ ಅದು ವ್ಲಾಗ್ ಇಲ್ಲಿದ್ದ ಈತೆ ವ್ಲಾಗ್ ಇಂదులో ಏನು డే బై డే సబ్స్క్రైబర్స్ ఇంక్రీజ్ అవుతుండేరు అలా దిన జాస్తి అవుతుండేరు అలా వ్లాగ్ కంటెంట్ ఇచ్చిన కాకల్లో పోవేరు సీదా ಅಲ್ಲ ಸಬ್ಸ್ಕ್ರೈಬರ್ಸ್ ಅವರ ಜನರೇಷನ್ ಮೇಲ್ ಅದು ಸಬ್ಸ್ಕ್ರೈಬರ್ಲ ಜಾಸ್ತಿ ವ್ಯೂಸ್ ಬರೋಡತ್ತ ಸೊ ಅಂಚ ಇದೆ ಮಾತಾಡ ಬೇಗ ಬೇಗ ಸಬ್ಸ್ಕ್ರೈಬ್ ಆಲಿ ಅಂತ ಪಲ್ಪಿಂದ ಈಗ ರೀಸನ್ ಪಂಡ ಸಬ್ಸ್ಕ್ರೈಬ್ ಅದು ಆಲ್ ಒತ್ತುಂಡ ಅಕ್ಲೆ ನೋಟಿಫಿಕೇಶನ್ ಬರ್ತು ನೋಟಿಫಿಕೇಶನ್ ಬತ್ತಿಲ್ಲ ಮಾತ್ರ ಎಗ್ಲೆ ವ್ಯೂಸ್ ಬರ್ಪುಂಡು ವೀಡಿಯೋ ಮೇಲ್ ಅದು ಬೋರ್ಡ್ ನಮಗೆ ಲೈಕ್ ಲತ್ ಶೇರ್ ಲತ್ ವ್ಯೂಸ್ ಸೊ ಐಕ ಬೋರ್ಡ್ ಮಾತೆಲ್ಲ ಸಬ್ಸ್ಕ್ರೈಬ್ ಆಲೆ ಮಲ್ಪಡ ವ್ಯೂಸ್ ತಿಕ್ಕೊಂಡತೆ ಓಕೆ ಎಲ್ಲ ಯಾನೇನ ಪೂರ ವೀಡಿಯೋ ಮಲ್ಪಂತೂ ಬೋಲೇತ ಸೊ ಅಂಚ ಓಕೆ ಇಲ್ಲಿದ್ದ ಬ್ಲಾಗ್ನ ಡೆಡಿಕೇಟ್ ಮಲ್ಪೆ ಅಚ್ಚಪ್ಪನ ಸಬ್ಸ್ಕ್ರೈಬ್ ಆವಡ್ಚಿ ಬಂದದ್ದು ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಲಿ ಸಬ್ಸ್ಕ್ರೈಬ್ ಆಯಲ್ಲ ಮಾತ್ರ ಇದಕ್ಕೆಲ್ಲ ಒಂಜಿ ವ್ಯೂಸ್ ಬರ್ಪುಣಾತ ಸೊ ಅಂಚ ಸಬ್ಸ್ಕ್ರೈಬ್ ಆಲಿ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಅನ್ನೋದು ಇಲ್ಲಿ ತಂಜೆ ಇಲ್ಲಿ ವ್ಲಾಗ್ ಆಲಿಜ್ಜಿ ಯಾನೇ ತೋಜಲು ಇಲ್ಲಿದ್ದ ವ್ಲಾಗ್ ಇರೋದು ಆಲಿಜ್ಜಿ ಬೇತೆ ಲೈಕ್ ಮಲ್ಪೆ ಶೇರ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಒಂದು ಬ್ಲಾಗಲ್ಲಿ ಹೆಣ್ಣು ಮಲ್ಪೆ ಎಲ್ಲದಲ್ಲ ಏನು ಕೇಳವ ಎಲ್ಲ ಎಂಡೆಲ್ಲ ಒಂಜಿ ಕಂಟೆಂಟ್ ಅಲ್ಲ ತಿಕ್ಕಾಡು ಎಲ್ಲ ಇಂಡಿಪೆಂಡೆನ್ಸ್ ಡೇ ಉಂಡು ಬಾಬುಶ್ನ ಶಾಲೆ ಐತಲ್ಲ ಬ್ಲಾಗ್ ಮಲ್ಪೆ ಓಕೆ ಇಲ್ಲಿದ್ದ ಬ್ಲಾಗ್ ಐತೆ ಸಬ್ಸ್ಕ್ರೈಬ್ ಆಲೆ ಪನೊಂದು ಏರವತ್ತ ವೀಡಿಯೋಲು ಫುಲ್ಲು ವಾಚ್ ಮಾಡ್ತಾರೆ ಅಕ್ಲೆ ಪೂರ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ ಟಾಟಾ ಟೇಕ್ ಕೇರ್ ಬಾಯ್